ಮಠ ಪನ್ಪುನ ಅಮರಕೋಶಕಾರ್ಯ ಪನ್ಪೆ ಮಠಶ್ಚಾತ್ರಾದಿ ನಿಲಯ ಮಠ ಪನ್ಪಿನ ಒಂಜಿ ಶಿಷ್ಯರ್ನಾಕ್ಲು ಮಾತ ಒಂಜಿ ಗುರುನ ಪಿರವಡಿಪ್ಪುನ ಜಾಗ ಮಠ ಅಂದ್ ಪನೊಲಿ ಅಂಚ ಅವ್ರಿಗೆ ಹೋದು ತುಳುನಾಡು ಆಚಾರ್ಯರು ಆನಂದ ತೀರ್ಥರು ಅವತಾರ ಮತ್ತಿನ ಜಾಗ ಅನ್ನಡ್ದವರ ತುಳುವರ್ನ ಮಾತು ಸಂಕೇತ ಅಂದ್ಪಂಡಲ ಒಂಜಿ ಮಠ ಪಂಡ ಅವು ತಪ್ಪಾಪಜಿ ಅನ್ನಡ್ದವರ ನಮ್ಮ ಮಾತ ಸೇರ್ದು ಆಯ್ತ ಬಗ್ಗೆ ಅಥವಾ ಒಂಜಿ ಮಠ ಪಾತೆರನ್ನ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಪಾತೆರಲ್ಲ ಅನ್ನಡ್ದವರ ಖಂಡಿತ ಆಯ್ಕೆ ನಮ್ಮ ಪ್ರಯತ್ನ ಮಲ್ಪಲ್ಲ ಮಠ ದಾನಿ ಕೊರೊಲಿ ದಾದ ಮತ್ತು ಕೊರೊಲಿ ಎಂದು ಇರೆ ಪ್ರಶ್ನೆ ಕೇಳಿದೆ ನಮ್ಮಟ ಸಾಹಿತ್ಯ ಉಂಡು ಸುಮಾರು ಅವು ತುಳು ಲಿಪಿಟೆ ಭರತಿನ ಸಾಹಿತ್ಯಲು ಮಸ್ತ್ ತಿಕ್ಕೊಂಡು ನಮ್ಮ ಪೂರ್ವಜರು ಪಂಡ ಗುರುಕುಲ್ನಾಕಲ್ನ ಮಾತ ನೆಟ್ಟು ತುಳುಕು ಕೊಡುಗೆ ಪನ್ಪಿನ ಉಂಡು ಪಂಡ ಆಯ್ತ ಒಂಜಿ ಗ್ರಂಥನ ವರಿಪವನ ಕೆಲಸಡ್ ಮಾತ ಜನ ಪ್ರಯತ್ನ ಮಾಡ್ತಾರೆ. ಅದೇ ರೀತಿ ಸಂಘ ಸಂಸ್ಥೆಯಲ್ಲಿ ತುಳುಗೋಸ್ಕರ ಇವು ಮತ್ತು ಕೆಲಸ ಮಾಡ್ತಂದುಂಡು. ಉದಾಹರಣೆಗೆ ಇತ್ತು ಜನ ಬೈದಾರೆ ನಿಗ್ಲಂಜಿ ಪತ್ರಿಕೆನೇ ನಡಪಡೋದಿಲ್ಲ ಅಂಚ ಒಂದು ಅಂಚಿನ ಆರ್ಥಿಕ ವ್ಯವಸ್ಥೆಗೆ ಆಗ್ತದೆ ಆರ್ಥಿಕತೆಗೋಸ್ಕರ ಆಗ್ತದೆ ಮತ್ತೊಂದು ಇಪ್ಪಿನ ಒಂಜಿ ತುಳು ರಿಪೋರ್ಟ್ ಪಂಪಿನ ಉದ್ದೇಶ ಅಂಚನೆ ತುಳುದ ಪರಿಷತ್ ಉಂಟು ಅಂಚ ಆಕಲ ಮತ್ತು ಕೆಲಸ ಮಾಡ್ತಂದು ನನಾದ ನಮ್ಮ ಸೇರಿ ಮಾಡ್ತೀವಿ. ವಿಶೇಷವಾದ ನಮ್ಮ ಗುರು ಪರಂಪರೆ ಅದನ್ನು ವರಿಪವರೆ ಕೊಡಿಸಿದ ಒಂದು ಪ್ರಯತ್ನ ನಡೆತಂದು ನನಾದ ಎಫೆಕ್ಟಿವ್ ಆಗಿ ಮಾಡ್ತಾರೆ ಅಂಚೆ ಪ್ರಯತ್ನ ಆ ಮೂಲಕ ಅದು ಮನವಿಲ್ಲ ಮಾತು ಸೇರಿದ ಕೊರಕ ಖಂಡಿತ ಅವು ವರಿ ಗುರು ಬತ್ತಿ ಕೂಡಲೇ ಇತ್ನಗಿಂತ ಅವು ಆ ಲಿಪಿ ಒಂದಾಪಚ್ಚಿ ಒಕ್ಕ ಕಾಲಕ್ರಮೇಣ ಬೇತೆ ಭಾಷೆಯಲ್ಲಿ ಮಾತ್ರ ಬದಲಾಗ್ತಿಲ್ಲಕ ಮಸ್ತ್ ದಾಲ ಬದಲಾಗ್ತಚ್ಚಿ ಅನ್ನಡ್ದವರ ತುಳು ಲಿಪಿಗೆ ಮಸ್ತ್ ಪರಾಕ್ದೊಂಜಿ ಸಂಬಂಧ ಉಂಡು ಗೊತ್ತಾಕೊಂಡು ಇತಿಹಾಸ ಉಂಡು ಗೊತ್ತಾಕೊಂಡು ಬೊಕ್ಕ ನಮ್ಮ ಮಾತ ಪಾತೆರ್ನ ಭಾಷೆ ತುಳು ನಮ್ಮ ಸ್ವಾಮಿಗಳು ಮಾತ ಸೇರ್ನಾಗ ಮಾತ ಒಟ್ಟಾನಾಗ ಪಾತೆರ್ನ ಭಾಷೆ ತುಳುನೇ ಬೊಕ್ಕ ಏರು ತವಳುವರನ್ನಂಗೆ ಗೊತ್ತಾಪುಂಡ ಆರ್ನೊಟ್ಟು ನಮ್ಮ ತುಳುಟೆ ವ್ಯವಹಾರ ಮಲ್ಪ ಬೊಕ್ಕ ಮುಲ್ತಲ ಮಾತರೆಗ್ಲ ಏಂತ ತೂನಾಗ ಮತ್ತು ಏರನ್ನು ತೂಪೆನ ಆಕಲ್ನೊಟ್ಟಿಗೂ ಕನ್ನಡ ಪಾತೆರ್ನಾಗ ಎಂಚ ಭಾವನೆ ಬರ್ಪುಂಡ ಅವೇ ತುಳುಟು ಪಾತೆರ್ನಾಗ ಆ ಭಾವನೆ ಹಿಡಿದೊಂಜಿ ಬೇತೆ ಭಾವನೆ ಬರ್ಪುಂಡು ನಮ್ಮ ಮಗಳು ಪನ್ಪಿನ ಒಂಜಿ ಭಾವನೆ ಬರ್ಪುಂಡು ಅಂಚ ಬಂದು ಕನ್ನಡ ಪಾತೆರೆ ಕೂಡಲೇ ಅಲ್ಲ ನಮ್ಮ ಮಗಳು ಹತ್ತಂದ ಆಯನ ಬಗ್ಗೆ ಒಂಜಿ ಕೀಳರೆ ಮೇದೆಲ್ಲ ಬರ್ಪಚ್ಚಿ ಅಂಡ ನಮ್ಮ ಭಾಷೆ ಪನ್ಪನ ಒಂಜಿ ಅಭಿಮಾನ ಹೆಚ್ಚಾಪುಂಡು ಅನ್ನಡ್ದವರ ನಮ್ಮ ಮಾತು ಸೇರಿದು ಆ ಭಾಷೆಗೆ ಲಿಪಿ ಉಂಡು ಒಂದು ತೆರಿಪೋದು ಕೊರಡು ಲಿಪಿತ್ ಒಂಜಿ ಇತಿಹಾಸ ಎಲ್ಲ ನಮ್ಮ ಪಂದು ಕೊರಡು ಯಥಾ ಭಾಷೆಲು ಉಂಡು ಸಾವಿರ ಭಾಷೆ ಉಂಡು ಬೊಕ್ಕ ನಮ್ಮ ಚೂರು ಅಧ್ಯಯನ ಮಲ್ತಂಡ ನಮ್ಮ ದೇಶದ ಸಾಧಾರಣ ಒಂಜಿ ವರ್ಷಗೆ ಅಜ್ಪಡ್ದು ಎಲ್ಪ ಭಾಷೆ ಅವು ಮರ ಒಂದುಂಡು ಪಂಡ ಹೋದ ವರ್ಷ ಚೂರು ಇತ್ತುಂಡು ಈ ಸರ್ತಿ ಪಾತೆರ್ನಾಗ್ಲೇ ಇಜ್ಜಿ ಅಂಚಿನ ಒಂಜಿ ಸ್ಥಿತಿಗೆ ಬರೋದುಂಡು ಅವು ಸುಮಾರು ಜನ ಅವೇನು ಅಧ್ಯಯನ ಮಲ್ತಂದುಲ್ಲಾರೆ ಅಧ್ಯಯನ ಮಲ್ತದ್ದು ಚೂರು ವ್ಯತ್ಯಾಸ ಇಪ್ಪುಂಡು ಒಂಜೇ ನವನೆ ಇತ್ತೆ ಗುಜರಾತಿ ಉಂಡು ಗುಜರಾತಿ ಲಕಾನೆ ನನ್ನೊಂಜಿ ಭಾಷೆ ಇಪ್ಪುಂಡು ಸ್ವಲ್ಪ ವ್ಯತ್ಯಾಸ ಅಂಡ್ ಐಟ್ ಜನನೇ ಕಡಿಮೆ ಆ ಜನಕ್ಕೆ ಪೂರ ಹಿಂದಿ ಪಾತೆರ್ನು ಒಕ್ಕ ಗುಜರಾತಿಗೆ ಹೋಯ್ರು ಆ ಭಾಷೆನೇ ಇಪ್ಪುಂಡು ಅಂಚ ನಮ್ಮ ಭಾಷೆ ಆವರವಲ್ಲಿ ದಾಯಪಂಡ ಏತಾ ಭಾಷೆಗೆ ಲಿಪಿ ಇಜ್ಜಿ ಪಾತೆರ ಡಿಪ್ಪುಂಡು ಪಾತೆರನ ಇಜ್ಜಿ ಪೋದೆ ಉಂಡು ನಮ್ಮ ಭಾಷೆ ಅಂತ ಅಂಚ ಇಜ್ಜಿ ಲಿಪಿಲ ಉಂಡು ఒక ಪಾತೆರ್ನಾಗಲ ನಮ್ಮ ಈ ದಿನ ಅವೇನು ಪ್ರಯತ್ನ ಬಿಡದ್ದು ಅಥವಾ ಖುಷಿ ಇಟ್ಟು ನಮ್ಮ ಮಾತ ಅವೇನೆ ಪಾತೆರೊಂದು ವರಿಪೊಂದು ಬೈದ ಕನ್ನಡದವರ ನಂಗೆ ಮಸ್ತ್ ಸಾಧ್ಯತೆ ಉಂಡು ಒಂದೇನು ವರಿಪವರೆ ಖಂಡಿತ ನಮ್ಮ ವರಿಪೋಡಿಲ್ಲ ಪಂಡ ಈ ಭಾಷೆಡ್ ಲಾ ಪಂಪಿನ ಅಕ್ಷರ ಒಂದು ಮಾತ ಉಂಡು ಈತ ಕೆಲವು ಭಾಷೆಡ್ ಕೆಲವು ಅಕ್ಷರಗಳು ಮಾತ್ರ ಇಜ್ಜಿ ಉಚ್ಚಾರಣೆಗೆ ಆ ಅವಕಾಶನೇ ಇಜ್ಜಿ ದಯಪಂಡ ಆ ಅಕ್ಷರನೇ ಇಜ್ಜಿ ಅಂಚ ನಮ್ಮ ಭಾಷೆ ಅಂಚ ಇಜ್ಜಿ ಪೂರ ಇಕ್ಲ ಅಕ್ಷರ ಉಂಡು ಕೆಲವು ಒಂಜಿ ವಿಶೇಷವಾತ್ನ ಅಂಶ ಎಲ್ಲ ಉಂಡು ಬರ್ಪೆ ಪಂಪಿನ ಒಂಜಿ ಶಬ್ದಡ್ ಎ ಪಂಪಿನ ಒಂಜಿ ಕೆಲವು ವಿಶೇಷ ಸ್ವರ ಕೊರ್ಪಿನ ಅಂಚಿತ್ನ ಒಂಜಿ
ಉಂದುಲ ಉಂಡು ಶಬ್ದಗಳೆಲ್ಲ ಉಂಡು ಅನ್ನಡದವರ ಒಂದೇನು ಒರಿಪೋಡು ದಾಯಪಂಡ ಒಂಜಿ ದೇಶ ಬಂದಾಗ ಅವು ಒಂಜೇ ನಮ್ನಿದ ಎಂಚಿನ ಮನ್ಪೇರು ಮಾಸ್ ಪ್ರೊಡಕ್ಷನ್ ಪನ್ಪೇರು ಒಂಜಿ ಕಾರ್ ಒಂಜಿ ಡಿಸೈನ್ ಬರ್ಪುಂಡು ಅವೇನು ಪ್ರೊಡಕ್ಷನ್ ಶುರುವಾಂಡ ಬೊಕ್ಕ ಬರ್ಪಂಡು 100 ಕಾರ್ ಒಂಜೇ ನಮ್ನೆ ಇತ್ತಂಡ ಮಾಸ್ ಪ್ರೊಡಕ್ಷನ್ ಅವು ದಾಲ ವ್ಯತ್ಯಾಸ ಇಪ್ಪುಜಿ ಒಂಜೇ ನಮ್ನೆ ಇಪ್ಪುಂಡು ಅಂಚತ್ತ ಒಂಜಿ ದೇಶ ಬಂಡ ಅವಳು ಮಸ್ತ್ ಬೇತೆ ಬಗೆ ಇಪ್ಪಡು ಅದಾಗ ಮಾತ್ರ ಅವ್ಳು ಖುಷಿ ಆಪೇನೆ ಅಂಚ ಒಂಜಿ ದೇಶ ಬಂದಾಗ ಐಟ್ ಬೇತೆ ಭಾಷೆ ಇಪ್ಪಡು ಬೇತೆ ಜನಕ್ಲು ಇಪ್ಪಡು ಬೇತೆ ನಮ್ನೆ ಯೋಚನೆ ಇಪ್ಪುನ ಒಂಜಿ ಚಿಂತಕರಿಪ್ಪಡು ಅದಾಗ ಮಾತ್ರ ಪೋನಾಗ ಒಂಜಿ ಖುಷಿ ಆಪುಂಡು ಅಂಚ ಈ ತುಳುನು ಒರಿಪವನ ಇಡೀ ದೇಶದ ಜನತೆ ಏರ್ಯಾರು ಉಳ್ಳೇರು ಹಾಕಲು ಮಾತ್ರ ಕರ್ತವ್ಯನೇ ನಮ್ಮ ಅಂತೂ ಆದ್ಯ ಕರ್ತವ್ಯ ಆಗ್ಬಿಡು ನಮ್ಮ ಒರಿಪವರೇ ಪ್ರಯತ್ನ ಮಾಡೋಣ ಎರಡನೇ ಪರಿಚಯದಕ್ಕೂ ಸೇರೋಣ ಖಂಡಿತ ನಮ್ಮ ಮಾತು ಸೇರಿದ ಪ್ರಯತ್ನ ಮಲ್ಪುಗ ಐಟ್ ನಮ್ಮ ಸಹಕಾರ ಏನು ಅಂತ ಬೋರ್ಡು ಅಯ್ಯನೆ ಖಂಡಿತ ನಮ್ಮ ಮಲ್ಪ ಪಂಡ ಧಾರ್ಮಿಕ ಮುಖಂಡರು ಏರುಳ್ಳೇರು ಅಕ್ಲೇನು ಮಾತು ಸೇರಿಸವೇನೆ ಅಂಚನೆ ಒಂಜಿ ಲಿಪಿತ ಬಗ್ಗೆ ಬೊಕ್ಕ ಒಂಜಿ ಭಾಷೆದ ಬಗ್ಗೆ ಮಾತರನ್ನು ಸೇರ್ಬೋದು ಐತ ಬಗ್ಗೆ ಒಂಜಿ ತರಬೇತಿ ಕೊರ್ಪೇನೆ ಇಂಚ ಕಲ್ಪಪಿನ ಒಂಜಿ ವ್ಯವಸ್ಥೆ ಅವೇನೊಂಜಿ ಮಲ್ಪರೆ ಪ್ರಯತ್ನ ಮಲ್ಪುಗ ಬೊಕ್ಕ ನಂಕ್ಲ ಐತೆ ಯಥ ಪದಕ್ಲು ಗೊತ್ತುಜ್ಜಿ ದಯಪಂಡ ನಮ್ಮಲ್ಲ ಕಲ್ತಿನ ಬೇತೆ ಮಾಧ್ಯಮಡು ಇತ್ತಿನ ಬೇತೆ ಹೊರಡು ಅಂಡಲ ಈ ತಂಡ್ಲ ತುಳು ಬರ್ಪುಂಡು ದಯಪಂಡ ಆಯ್ತದ ಅಭಿಮಾನ ಹಿಡ್ದವ್ರು ಅನ್ನಡ್ದವ್ರ ನನ್ನ ಮಿತ್ತು ಪರತ್ ನಮ್ಮ ಇವು ಬುಡುದು ಪೊತ್ತಿನ ಪರತ್ ಒಂದು ತುಳುತ ಪದಕ್ಲು ಅವನು ಮತ್ತು ಸಂಗ್ರಹ ಮಲ್ಪಡು ಅವನಿಗೇನಾಗ ಒಂಜಿ ಖುಷಿ ಬೇತನೆ ಆಗ್ಬಿಡು ಉದಾಹರಣೆಗೆ ನಮ್ಮ ಸೊಲ್ಮೇಲೆ ಬಂದಪ್ಪ ಐತ ಬಗ್ಲಿ ಇನಿ ಮತ್ತು ನಮ್ಮ ಥ್ಯಾಂಕ್ಸ್ ಬಂದು ಹೋಗ್ಪ ಹಂಚ ಆರವಲ್ಲಿ ಐತ ಸೊಗಡೆ ಒಂಜಿ ಬೇತೆ ಇಪ್ಪುಂಡು ಅಂದ ಕನ್ನಡಡೆ ಆವಡೆ ಅವು ತುಳುಟೆ ಆವಡೆ ಅವೇ ಭಾಷೆದ ಕೆಲವು ಪದಕ್ಲು ಏನಾಯ್ಪುಂಡು ಅವೇನು ರೀಪ್ಲೇಸ್ ಮಲ್ಪರೆ ನನ್ನಂಜಿ ಭಾಷೆಡೆ ಶಬ್ದ ಇಪ್ಪುಜಿ ಕನ್ನಡದವರ ಪ್ರತಿ ಭಾಷೆಲ್ಲ ಒರಿಪವನೇ ನಮ್ಮ ಕರ್ತವ್ಯ ಐಟ್ಲ ನಮ್ಮ ಮಾತೃಭಾಷೆಯನ್ನು ಸ್ವರೂಪ ಒರಿಪೋಡು ಬೊಕ್ಕ ಬೇತೆ ಭಾಷೆ ಅಂಚ ನಮ್ಮ ಪ್ರಯತ್ನ ಮಲ್ಪುಗ ಅದೇ